ಅದಕ್ಕೆ ನನಗೆ ಪೋಯರು ಉರುವ ಒಂದು ಹಿತ್ತ ಇಪ್ಪಲ ಅದು ಬೇರೆ ಏನು ಇಪ್ಪಲತ್ತ ಉರುವ ಮತ್ತೆ ಚಾಗ ರೆಡಿ ಮಲ್ಪಡಕ್ಲೆ ಚಾ ಪೂರ ಕೊರ್ರ ಅಂಚ ನಿನ್ನ ಇಟ್ಲ ಒಂಜಿ ಕಡೆ ಪೋಯರ ಉಂಡು ಮೆಹಂದಿಗೂ ಬೊಕ್ಕ ಬಂದು ಬ್ಯಾಂಡ್ಲಿಕ್ಲೆ ಇತ್ತವರ ರೆಡಿ ಮಲ್ತಾನೆ ಮಕ್ಳಿಗೆ ಚಾ ಕೊರ್ರೆ ಕಜ್ಪು ಪುರಾಂಡೆನ ತುರೆಲ್ಲ ಪದಂಜಿಲ ಕಜ್ಪು ಮಲ್ತಾನೆ ಒಕ್ಕ ಇದು ಬುರ್ಜಿ ಮಲ್ತೋಗಿಲ್ಲ ಅದಕ್ಕೆ ಬಂದ ಕಾಡಿ ತರಕಾರಿ ಆಯ್ತಾ ಬೆಳಗ್ಗೆ 7 ಜನ ಉಳ್ಳಾರ ತಂಚು ಚೂರು ಬುರ್ಜಿ ಮಲ್ಪುಗ ಅಂದ ಇಟ್ಟು ಭೋಜನೆ ಹೊರಿ ತರಕಾರಿ ಆರಿಗೆ ಅಪ್ಪಳನ್ನಿ ಕಾಯ್ಪುಳು ಪಳ ಮಾತ್ರ ಇಲ್ಲ ಕಾಯ್ಪುಡು ಬುರ್ಜಿಗೂ ಚೂರು ಮುರಾಣಿ ಚಿಕನ್ ಸುಕ್ಕ ಮಲ್ಪರೆ ಮಲ್ತನ ಪೊಡಿ ಇತ್ತಂಡು ಐನ್ ಪಾಡಿ ಎಗ್ ಬುರ್ಜಿ ಶೋಕ್ ಆಫ್ ಟೇಸ್ಟ್ ಆಫ್ ನೋಡ ಅಂಚ ಮಲ್ತೋಂಡುಲ್ಲ ಅತ್ತಿಗೆ ನಕ್ಕೆ ಪೋದು ಬೋರ್ ಆಪುಂಡು ಏರಿಜ್ಜಿಂದು ಹನೀನಿ ಬರುವಲ್ಲ ಹನಿ ಬತ್ತಿ ಒಕ್ಕಸು ಕೂಡ ಶುರು ಹಾಕೊಂಡು ಗಡ್ಜ ಅಂತ ಅಕ್ಕನೆಲ್ಲ ಬೆದ್ದೆನಲ್ಲ ರಾಮಾಯಣ ಯಾನು ಈ ಸಲ ಬುರ್ಜಿಗೆ ಪೊಡಿ ಪಾಡ್ದೆ ಪಣ್ಣ ಸುಕ್ಕ ಟೈಪ್ ಮಲ್ಪುಗ ಅಂದ ಅವು ಪೊಡಿ ಯಾನು ಚಿಕನ್ ಸುಕ್ಕಾಗಂದು ಮಲ್ದಿತ್ತನ ಐಟೊಂತ ಜಾಸ್ತಿ ಆದಿತ್ತನ ಅಂಚ ದೆತ್ತದಿತ್ತಿತ್ತೆ ಅವು ಪೊಡಿ ಇತ್ತನಕ್ಲೆಗ್ ಟೊಮೆಟೊ ಸಾರು ಅಂಚನೆ ದಾದಂಡ ಪಲ್ಯ ಮಲ್ಪೆರೆ ಇತ್ತಂಡ ರಸಮ್ ಟೈಪು ಚಿಕನ್ನು ಅಂಚ ಪೂರ ಇತ್ತು ನಮಕ್ ಆ ಪೊಡಿನ ಯೂಸ್ ಮಲ್ಪೊಲಿ ನನ್ನೊರೆ ಯಾನು ಎ ಪಾಂಡಲ ಖಾಲಿ ಏನು ಇಂಚ ಮಲ್ಪುನಂದು ನಿಕ್ಲೆ ತೋಜವೆ ಪೊಡಿನ ಅಪ್ಪಗೋರೆ ತೋಜದೇನು ಮಸ್ತ್ ಟೈಮ್ ಮಾಡಿ ಮಾತ್ರ ಐ ಥಿಂಕ್ ನಾಡ್ರಲ್ಲ ವೀಡಿಯೋ ಅಪ್ಪಾಗ ಪಾಡ್ದೀನಿ ಅವ ಇಂಚ ಪೊಡಿ ಮಲ್ತಿಪ್ಪುನಲ್ದು ದಾಲ ಹಾಳೆಲ್ಲ ಅಪ್ಪುಜಿ ಬಾಯಿ ಮಾತ್ರ ಬಂದು ಮಲ್ತು ದಿವೋಡು ಪೊಡಿ ಲಾಯ್ಕಪ್ಪು ನಮಗೆ ಅರ್ಜೆಂಟ್ಗೆ ಸುಕ್ಕ ಪೂರ ಮಲ್ಪರೆ ಚಿಕನ್ಗ್ಲಾತೆ ಕಣತಿ ಕುಳ್ಳೆ ರಪ್ಪ ಮಲ್ಪರೆ ಅಪ್ಪುಂಡು ಕಡೆ ದಿವೋಡು ಪೂರ ದಾಲ ಹಿಜ್ಜಿ ಅಂಚದು ಯಾನಿತ್ತೆ ಮೂಲು ಚೂಲಿ ರೆಡಿ ಆಂಡ್ ಬುರ್ಜಿ ಲಾಯ್ಕ್ ಹಾಪುನು ಕೊಚ್ಚೂರು ಕೊತ್ತಂಬರಿ ಸೊಪ್ಪು ಪೂರ ಇತ್ತು ನಲ್ಲ ಲಾಯ್ಕ್ ಹಾಪುನು ಒಂಚೂರು ಕಸೂರಿ ಮೇಥಿ ಪೂರ ಪಾಡ್ದೆ ಕಸೂರಿ ಮೇಥಿ ಪೂರ ಪಾಡ್ನ ಚೂರು ಪರಿಮಳ ಲಾಯ್ಕಿತ್ತು ತಿಂದ್ರೆಲ್ಲ ಟೇಸ್ಟಿ ಆದಿಪ್ಪುಂಡು ಅಂಚನೆ ಪೊಡಿ ಪಾಡ್ದತ್ತೆ ಸುಕ್ಕದ ಅಂಚದ ನಲ್ಲ ಲಾಯ್ಕ್ ಇಪ್ಪುಂಡು ಬುರ್ಜಿ ರೆಡಿ ಆಂಡೇನ ನಾನು ಅಪ್ಪಳ ಒಂಜಿ ಕಾಯ್ಪುಡು ಅಪ್ಪಳ ಮಾತೆರೆಗ್ಲ ಕಾಯ್ತೆ ಅರು ಇಜ್ಜಿದಾರ ಓರಿಯತ್ತ ಅಪ್ಪಳ ಮಾತೆರೆಗ್ಲ ಕಾಯ್ತೆ ಬುರ್ಜಿ ಅಪ್ಪಳ ಉಂಡುಂದಿ ಇನಿಕ್ ಅಪ್ಪಳ ಕನತಿ ಇತ್ತುಂಡು ಪಂಡ ಲಾಸ್ಟ್ ಟೈಮ್ ಭಜನೆಗೆ ಪೂರ ಕನತಿತ್ತು ನಾವು ಅಂಚನೆ ಇತ್ತಂಡ ಯಾನು ಓರೋರದೆ ತೊನ್ವೆ ಆತೆ ಹೆಂಗೆ ಜಿನ ಖಾಲಿದ ಅದಂಡು ಇತ್ತು ನೈಟ್ ತಿನ್ಪೆ ಹೆಂಗೆ ಸ್ಪೆಷಲ್ ದಾಲ ಮಲ್ಪರೆ ಪೂಜೆ ಅನ್ನಿ ಚಿಕನ್ ಪೂರ ಮಲ್ತಂಡ ವೆಜ್ ಆತ ಅಂಚದು ಓಕೆ ನಾನು ಅಪ್ಪಳ ಪೂರ ಕಾಯ್ತಾ ಇಬ್ಬಕ್ಕೆ ಹೆಂಗೆ ಅಕ್ಲೆ ಬಲಸರಂಡು ಬೊಕ್ಕ ತಿಕ್ವೆನಿಕ್ಲೆಗೆ ಹನಿ ಇವತ್ತಲು ಜಾಂಬುರಿಗೂ ಬೋದು ಕಪ್ಪು ಕಪ್ಪು ಆತಲು ಕಪ್ಪು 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 ಆತಲು 7 ದಿನಟ್ಟು ಫುಲ್ ಸಂಟನ ತಂದು ಹನಿದಿಲ್ಲ ಜಾಂಬೂರಿಡ್ದು ಕನದನಾಗೆ ಏಡೆಗೆ ಪೂರ ಅಂತ ಗೊತ್ತಿತ್ತು ಕನದಿಂದಲ್ಲ ಹಾಯ್ ಮಲ್ಪದೆ ಹನಿನ ಜಾಂಬೂರಿದ ಕಿಟ್ಟಿಗೆ ಟೀ ಶರ್ಟ್ ಪೂರ ಅಕ್ಲೆ ಕೊಡ್ತು ನನಗೆ the scarf, ID, book, cap, mask, bag, water bottle, t-shirt, red badge, participate like win and mata complete like eat kit ಒಂದು ಮಾತಾಂದ್ರೆ ಸೀರೆ ಪೂರ ಇದು ಕೃಷ್ಣಾಗ್ ಇಂದಿರಾ ಕೃಷ್ಣಾಗ್ ರೆಡ್ ಇಂಕ್ ದೊಡ್ಡ ರೆಡ್ ಇದು ಪ್ರಜ್ಜುಗು ಇದು ಅಮ್ಮಗು ಪಪ್ಪಗು ಪಚ್ಚಂದು ಎಂಕೊಂದು ಕೆಬಿ ತಗಾನದಲ್ಲ ಅವು ಇಡೆ ಬಂದಾಗ ಒಂಜಿ ಕತೆ ಆಗ್ತಿಂಡು ಸರಿ ಅಂಡ ಬಿಚ್ಚಿ ಬಿಚ್ಚಿ ಅರ್ಧೆರೆ ಒಂಜಿ ಲೋಕದ ಉಂಡು 7 ದಿನತ್ತು ಉಂಡು ಇಂಕ ಅರ್ಧೆರೆ ಕುರು ಕುರು ಬೇಗ ಲೈಟ್ ಬಂತೀನಿ ನಮ್ಮ ಇತ್ತೆ ಪಿದಾಟಿಯ ಕುಡ್ಲಾಗ ಮೆಹಂದಿಗೆ ನನ್ನ ಪಿದಾಡ್ದ ನಮ್ಮ ನಾಚಿ ಗೊತ್ತು ನಾ ಸನಿಕ್ಲೆ ಯಾರು ಲೇಟ್ ಯಾನು ಇಡೆಗೆ ಬರ್ತದೆ 7 ವರ್ಷ ಅಂದು 7 ವರ್ಷ ಆಗೋಕೆ ಬರೋದಿಲ್ಲ ಇಲ್ಲಿ ಚೇಂಜ್ ಆಗ್ತದೆ ಅಮ್ಮ ಚೇಂಜ್ ಆಗ್ತೀರಿ ಎಂತ ಅಮ್ಮ ಚೇಂಜ್ ಆಗ್ತಿಲ್ಲ ಕದೋಜಿ 7 ದಿನ 7 ವರ್ಷ ಲೆಕ್ಕ ಆಗ್ತದೆ ತಿರ್ಗಲ್ವಲ್ಲ ನಮ್ಮ ಇತ್ತ ಕಾರ್ಡ್ ಪೋದಿಲ್ಲ ಒಲ್ಲ
ka pasana. Color ka pasaya. Ani color kala change doji nani. Alige ಹೇಳ್ತೀನಿ ಯಾನ್ change doji. Nalkar pasaya mari. ನಮ್ಮ ಕಾಲದಲ್ಲಿ ನೀವು ನೀವು Nalkar pasaya mari. Enga mani batte madara jappu jappule manadille. Yantu nanala bai jol jappu. Neda bye. Muda bitra sari nenappundu. Kannada medium school undu, English medium undu. Varajaksi Vedic undu. ನಾದು ಪರಿಕ್ತನನಿ Dada. ವನಸೆಂಚಿನ ನಮ್ಮ ಇಂಚನ ಅವ ಬೊಲ್ಪು ಗೋದಿ ತಿಂಡಿಗೆ ಬ್ರೆಡ್ ಜಾಮ್ ಬೊಕ್ಕ ಇಡ್ಲಿ ಸಾಂಬಾರ್ ಬಜ್ಜಿ ಇಲ್ಲ ಅಂದಿಲ್ಲ ಸಜ್ಜಿಗೆ ಬೊಕ್ಕ ಕಾಫಿ ಟೀ ಮಧ್ಯಾಹ್ನ ಜೋಳದ ರೊಟ್ಟಿ ಚಪಾತಿ ಐಕು ಚುರ್ಗಸಿ ಪಲ್ಯ ಬೇಜಿ ನುಪ್ಪು ಸಾರು ಬೊಕ್ಕ ಐಕು ಕೊಜ್ಜಾಪು ವೈಟ್ ರೈಸ್ ಕೊಜ್ಜಾಪು ರಾತ್ರಿ ಬೊಕ್ಕ ಸ್ವೀಟ್ ಹೊರ ಪಾಯಸ ಹೋಳಿಗೆ ಮೈಸೂರು ಪಾಕ್ ಜಿಲೇಬಿ ಬೊಕ್ಕ ಬಿಸ್ಕೆಟ್ ಕೊರ್ಪೆ ನಮ್ಮ ಬಾಳೆಗಾಸರ ಒಟ್ಟು ಬಾಳೆಗಾಸರ ಅಜಿಪತ್ರ ಮೂಚಿ ಸಾಲ ಒಟ್ಟಿಗೆ ಹೋಗ್ತೀನಿ ಉಂಟು ಬ್ಯಾಗ್ ಈ ನಮ್ಮ ಚೂರು ಬೇಗ ಬಿದ್ದಾಡ್ದು ಹೋಗಿಲ್ಲ ಲೇಟ್ ಆಗ್ತದೆ ಇನ್ನ ಲೇಟ್ ಆಗ್ತದೆ ಅಂದ ಬರೀ ಒತ್ತಟಿಗೆ ಇನಿ 1/4 ಗಂಟೆ ಲೇಟ್ ಕಾಲ್ ಗಂಟೆ ಬೇಗ ಅಂದ ಮನೆ 7:30 ಓದ್ತಾರೆ ನೀನು ಯಾವಾಗ ಪ್ರಕಟ ಬಂತೇನೆ 9 ಗಂಟೆಗೆ ಪೂರ ಒತ್ತಲು ಬೇಗ ಓದ್ತಾರ್ದು ಆವಡಂದು ಒಂದು ನಾನು ಹಕ್ಕೆರ ಹಾಕೊಂಡು ಆಯ್ತು ಮುಲ್ತು ಮಾಡಿ ಕೋಪ್ನಂಡಲ್ಲಿ ಹಕ್ಕೆರ ಹಾಕೊಂಡಿಲ್ಲ ಅಂತ ರಜ್ಜು ಅವಿತ್ತೆ ಬಸ್ ಆ ಮಾನಿಕ್ ಬಸ್ ಒಂದಿಲ್ಲ ಇಂಕ್ಲಿನ್ ಜನ ಮಸ್ತುಲ್ಲ ಇನಿ ನಾ 3 ಜನ ಜಾಸ್ತಿ ಇಲ್ಲ ಇರ್ ಗಾಡಿ ಜಿತನ್ನೇ ನಿಜಕ್ಕ ಎಂಕ್ಲಿ ಮೆಹಂದಿ ಫಂಕ್ಷನ್ ಅಡೆ ಎತ್ಯ ಒಂದು ಎಂಕ್ ರಿಲೇಷನ್ ಎಂಚಪಂಡ ನಮ್ಮ ಮಾಮನ ಅಣ್ಣನ ಮಗಳಿಗೆ ಮೆಹಂದಿ ಫಂಕ್ಷನ್ ನಿಶುನಕ್ಲು ಪೂರ ಉಲ್ಲಿರ್ತುಲೆ ಅಂಚನೆ ಸಚ್ಚಿತಲ ಉಲ್ಲಾಲು ಸಚ್ಚಿತ ಇತ್ತು ತೂವರನ ಇಜ್ಜಲು ಬೆಂಗಳೂರು ಜಾಬ್ ಆತನಲೆಗ ಅಂಚ ಫ್ಯಾಮಿಲಿ ಮಸ್ತ್ ಜನ ಇತ್ತ ನಮ್ಮ ಫ್ಯಾಮಿಲಿದಕ್ಲೆ ಮಾತ್ರ ಪಂತೀನಿ ಸಿಂಪಲ್ ಆದ ಮೆಹಂದಿ ಫಂಕ್ಷನ್ ಇತ್ತೀನಿ ಅಂಚ ಫ್ಯಾಮಿಲಿದಕ್ಲು ಪೂರ ಮಾತ ಇತ್ತ ಅಂಚನೆ ಮೆಹಂದಿ ಫಂಕ್ಷನ್ ಸ್ಟಾರ್ಟ್ ಅಪ್ನೆಕ್ ದುಂಬು ದೇವರೇ ಒಂಜಿ ಕೈ ಮುಗ್ಗಿನ ಕ್ರಮ ಉಂಡತ್ತೆ ಅಂಚ ಕೈ ಮುಗ್ಗಿ ಒಂದಿತ್ತ ನೆಕ್ಸ್ಟ್ ನಾನು ಟೆರಿಸ್ತಮಿತ್ತ ಮೆಹಂದಿ ಫಂಕ್ಷನ್ ಉಂಡು ಯಾನು ಮೊಬೈಲ್ ಚಾರ್ಜ್ ಇಜ್ಜಿ ಏತಾಪುಣ ಆತು ವೀಡಿಯೋ ಮಲ್ಪ ಜಾಸ್ತಿ ಮನ್ಬೇರೆ ಆಪುಜ್ಜಿ ನೈಟ್ ಚಾರ್ಜ್ ಖಾಲಿ ಅಪ್ಪನ ಬೇಗ ಹಂಚದು ಏತಾಪುಣ ಆತು ವೀಡಿಯೋ ನಿಕ್ಲೆ ಪಾಡ್ವೆ ಬಟ್ ಆಯ್ಜನ ಯಾನು ಫೋಟೋಸನ್ ಕೆಲವು ಪಾಡ್ವೆ ಏನೇ ತೂಲೆ ನಿಕ್ಲೆ ಓಕೆ ಅಕ್ಕ ಡ್ರೆಸ್ ಕಾಲುತ್ತಿದ್ದು
ಮೆಹಂದಿಗೆ ಪೂರ ಪೋದು ಬತ್ತ ನನಗಿತ್ತೆ ಗಂಟೆ 11 ಜರ ಅಂಡ್ ನಾನಂತ ಬಾಜನ್ ಪೂರ ದಿಕ್ಕೆರಿತ್ತು ನಾನು ದಿಕ್ಕೆ 11 ಮುಕ್ಕಾಲ ಅಂಡ್ ನಾನು ಎಲ್ಲ ಬೇಲೆಗಳು ಉಳ್ಳರತ ಅಂಚ ಇತ್ತೇನೆ ದಿಕ್ಕದಿ ಕಾಣೆ ಪಂಗ ಕಾಣೆಲ್ಲ ಪುಂಡಿ ಅನ್ಪೊಂದು ಉಳ್ಳ ಅರಿಪಾಡಿ ಇತ್ತೆ ಬರ್ತಿದ್ದು ಅಂಚ ನನ್ನ ಜಪ್ಪುನ ಶುಭರಾತ್ರಿ ಮಾತಾಡಲ್ಲ ಎಲ್ಲ ಆಂಡ ಬ್ಲಾಗ್ ಮಲ್ಪೈಚಿನ ಹೆಚ್ಚಿ